हाय फ्रेंड्स, वेलकम टू अश्विनी चैनल। इन मंतुल्ला पालक चिकन रेसिपी ऐक बोड़ी तिन इंग्रीडियंट्स मुझी टೊಮೆಟೊ मुझी नीरुळ्ळि ಒರಂಬಕಾಯಿ ಮುಂಚಿ ಅರ್ಧ ಶುಂಠಿ ಬೊಕ ಚೂರು ಬೇಸೊಪ್ಪು ಆ್ಯಂಡ್ ನೆಕ್ಸ್ಟ್ ನಮಕ್ ಬೋಡು ಒಂಜಿ ಕಟ್ಟ ಪಾಲಕ್ ಚೂರು ಪುದೀನ ಬೊಕ ಚೂರು ಕೊತ್ತಂಬರಿ ಸೊಪ್ಪು ಈ ಬೊಕ ಕಾಯಿ ಮುಂಚಿ ಬೊಕ ಶುಂಠಿ ನಾವು ಒಂದು ಒಯ್ದೆ ತಂದ ಅವೇನು ಮಿಕ್ಸಿಗೆ ಬಾರ್ದು ಗ್ರೈಂಡ್ ಮನ್ಪೋಡು ದಯಪಂಡ ಒಂದು ನಮಕ್ ಮಸಾಲ ರೆಡಿ ಮನ್ಪು ಇದಕ್ಕೋಸ್ಕರ ಗ್ರೈಂಡ್ ಮಂತ್ ಪೇಸ್ಟ್ ಮನ್ಪೋಡು ಅವೇನು ಓಕೆ ಇತ್ತೆ ಗ್ರೈನ್ ಆಂಡ್ ಇತ್ತೆ ನೆಕ್ಸ್ಟ್ ನಮ್ಮ ಓಕೆ ಇತ್ತೆ ನಮ್ಮ ನೆಕ್ಸ್ಟ್ ಒಗ್ಗರಣೆ ಪಾಡುಗ ಒಗ್ಗರಣೆಗೆ ಆಯಿಲ್ ಚೂರು ಬೆಚ್ಚಾದಾಯಕ ಆನಿಯನ್ ಕಡ್ನಿಕಲ್ ಕಟ್ ಮಂದಿತ್ತಿನ ಆನಿಯನ್ ಇತ್ತೆ ಪಾಡೋಡು ಇತ್ತೆ ನೆಕ್ಸ್ಟ್ ಕರಿಬೇವು ಸೊಪ್ಪು ಪಾಡುನು ಬೊಕ ನೆಕ್ಸ್ಟ್ ಅವೇನು ಗೋಲ್ಡನ್ ಬ್ರೌನ್ ಬನ್ನೆಟ ಮುಟ ಕರೆಕ್ಟ್ ಮಿಕ್ಸ್ ಮಾಡ್ಕೊಡು ಅವೇನು ಫ್ರೈ ಆವಡು ಗೋಲ್ಡನ್ ಬ್ರೌನ್ ಬನ್ನೆಟ ಮುಟ ಗೋಲ್ಡನ್ ಬ್ರೌನ್ ಆಂಡ್ ನೆಕ್ಸ್ಟ್ ಟೊಮೆಟೊ ಟೊಮೆಟೊಲ್ಲಂಚೇನೆ ಮಿಕ್ಸ್ ಮಾಡ್ತೀನಿ ಅವು ಪಜ್ಜಿ ಸ್ಮೆಲ್ ಪೋಯಿನ ಮುಟ್ಟ ಮಿಕ್ಸ್ ಮಾಡ್ಕೊಡು ಕರೆಕ್ಟ್ ನೆಕ್ಸ್ಟ್ ಮಂದಿ ತಿನ್ನ ಪೇಸ್ಟ್ ಐಕ್ ಪಾಡೊಂದುಲ್ಲ ಗ್ರೀನ್ ಮಂದಿ ತಿನ್ನ ಕಡು ಪಾಲಕ್ ಪುದೀನ ಬೊಕ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಶುಂಠಿ ಅವು ದಾದೇನು ಗ್ರೈಂಡ್ ಮಾಡ್ತದವು ನೆಕ್ ಪಾರ್ದು ಮಿಕ್ಸ್ ಮಾಡ್ಬೋದು ನಮ್ಮ ಚೂರು ಮಿಕ್ಸ್ ಮಂತಿ ಬೊಕ್ಕ ಚೂರು ಕೊದಿ ಬರೋಡು ಕೊದಿ ಬೊಕ್ಕ ಲೈಕ್ ಚಿಕನ್ ಆ್ಯಡ್ ಮಾಡ್ತು ನಾನು ಆ್ಯಂಡ್ ಒನ್ ಥಿಂಗ್ ಫ್ರೆಂಡ್ಸ್ ಒಂದು ಗ್ರೇವಿ ಇತ್ತೆ ನಮ್ಮ ದಾದ ಮಂತೊಂದುಲ್ಲ ಅವು ನಮ್ಮ ಒಂದಕ್ಕೆ ಬಿರಿಯಾನಿಗೆ ಪೂರಲ್ಲ ಸೂಟ್ ಹಾಕೊಂಡು ಮಿಕ್ಸ್ ಮಾಡಿ ತಿಂದರೆ ಎಡ್ಡ ಟೇಸ್ಟ್ ಹಾಕೊಂಡು ಇತ್ತೆ ಚಿಕನ್ ಆ್ಯಡ್ ಮಾಡ್ಲೆ ಒಂದು ಕೊದ್ದಿ ಒಂದು ಚೂರು ಗುಜು ಪನ್ಪುಣತೆ ಆತನಾಗ ಚೂರು ದಾಯ್ಬೊಕ್ಕ ಮಿಕ್ಸ್ ಆಯ್ಬೊಕ್ಕ ಕರೆಕ್ಟ್ ಮಿಕ್ಸ್ ಆಯ್ಬೊಕ್ಕ ಚಿಕನ್ ಆ್ಯಡ್ ಮನ್ಪುನು ಚಿಕನ್ ಆ್ಯಡ್ ಮಂತಿ ಬೊಕ್ಕ ನಿಕ್ಲೆ ಚೂರು ಸಾಲ್ಟ್ ಪಾಡ್ಲಿ ನಿಕ್ಲಿಗೆ ಏತು ಟೇಸ್ಟಿಗೆ ಏತು ಪೋಡ ಅತ್ತು ಚೂರು ಸಾಲ್ಟ್ ಇತ್ತೆ ನಾವು ಬೇಯರದಿ ಒಂದುಲ್ಲದೇನು ಫುಲ್ ಬೇಯಡು ಬಾಯಿ ಮುಚ್ಚಿದ್ದು ಬೇಯರದಿಲೆ 15 ಮಿನಿಟ್ಸ್ ಅವು ಬೇಯೋಡು ಇತ್ತೆ ಒಂದು ಬೇಯ್ದು ಫುಲ್ ಮಿಕ್ಸ್ ಮಾಡ್ಲೇ ಚೂರು ಓಕೆ ಫ್ರೆಂಡ್ಸ್ ಒಂದು ರೆಡಿ ಆ್ಯಂಡ್ ಒಂದೇಕ ನಿಕ್ಕಲು ಇದು ಫ್ರೆಶ್ ಕ್ರೀಮ್ ಆ್ಯಡ್ ಮಾಡ್ತು ಲೆಡ್ ಆ್ಯಪ್ ನಿಕ್ಲೆಗ್ ಬೋರ್ಡನ್ನ ಫ್ರೆಶ್ ಕ್ರೀಮ್ ಆ್ಯಡ್ ಮಾಡ್ಕೊಳ್ಳಿ ಚೂರು ಫ್ಲೇವರ್ ಕೂಡ ಲೆಡ್ಡ ಕೊರ್ಕೊಂಡು ಬಟ್ ಎಂಕಲ್ ಆ್ಯಡ್ ಮಾಡ್ತಿದ್ದೀಜ ಬೋರ್ಡಿತ್ತು ಆ್ಯಡ್ ಮಾಡ್ತೀನಿ ಓಕೆ ಇಂದು ರೆಡಿ ಆತುಂಡು ಇತ್ತ ಗ್ಯಾಸ್ ಆಫ್ ಮಾಡ್ಲೆ ನಿಕಲ್ನ ಒಂದು ಪಾಲಕ್ ಚಿಕನ್ ಗ್ರೇವಿ ರೆಡಿ ನಿಕ್ಲೆಗೆ ಈ ವಿಡಿಯೋ ಲೈಕ್ ಆದಿತ್ತು ಇಷ್ಟ ಆದಿತ್ತು ನಾನು ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬೆಲ್ ಐಕಾನ್ ಪ್ರೆಸ್ ಮಾಡ್ಲೆ ನೆಕ್ಸ್ಟ್ ವಿಡಿಯೋಗೂ ನಿಕಲ್ ನೆಕ್ಸ್ಟ್ ಟೈಮ್ ಬರ್ಪ ಬಾಯ್.